ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ಒಂಜಿ ಸ್ಪೆಷಲ್ ಮಂತದ್ದುಲ್ಲ ಸ್ಪೆಷಲ್ ದೋಸೆ ಎಂಗ ಮಾಮಿ ಪಂದು ಕೊರೊಂದುಲ್ಲೆರ್ ಅಂಚನೆ ಯಾನ್ ನಿಕ್ಲೆಗ್ಲ ತೋಜಾವೆ ವಿಡಿಯೋಡು ಪೂರ ತೂಲೆ ಟ್ರೈ ಮನ್ಪುಲೆ ಒಂಥರ ಸ್ಪೆಷಲ್ ನಿಕಲ್ ಮಂತ್ ಇಪ್ಪ ಇರಂದೆನ್ನುವೆ ತೂಲೆ ಒಂಜಿ ತಾರಾಯ್ದ ನೀರು ದರ್ತ್ ದೀತಿನ ಕಾಂಡೆ ದರ್ತ್ ದೀತೆರ್ ಇತ್ತೆ ಬಯ್ಯ ಕಾಂಡೆಡ್ದ ಬಯ್ಯ ಮುಟ್ಟ ದರ್ತ್ ದೀವೊಲಿ ಇಂಚನೆ ನೀರ್ಲ ದೀವೊಲಿ ಜಿಂಡೈಕ್ ಸಕ್ಕರೆ ಪಾಡ್ದಲ ದೀವೊಲಿ ಒಂಥರ ಪುಳಿ ಆಪುಂಡು ಒಂದು ನಿಕಲ್ ಕಾಂಡೆ ಒಂಜಿ ವೇಳೆ ದರ್ತ್ ದೀಯರ್ ನೀರು ಬೊಕ ಇನಿ ಬಯ್ಯಡ್ ನಿಕ್ಲೆ ದೋಸೆ ಮನ್ಪರೆ ಆಯ್ಚಿಂಡ ಐಕ್ ಸಕ್ಕರೆ ಪಾಡ್ದು ನಿಕ್ಲೆಗ್ ಫ್ರಿಡ್ಜ್ ಇಡ್ಲ ದೀವೊಲಿ ಬೊಕ ಎಲ್ಲ ಕಾಂಡೆ ಎಲ್ಲ ಅರಿ ಕಡೆನಗ ಐಕ್ ಪಾಡ್ದು ಬೊಕ ಬಯ್ಯಡ್ ದೋಸೆ ಪೂರ ಮೈಪೊಲಿ. ಒಂದು ಅರಿ ಬೊಲಂತೆ ಅರಿ ರಡ್ಡ್ ಪಾವುದಾತುಂಡು ತುಲೆ ಇತ್ತ ನಮ್ಮ ಕಡೆಪ್ಪ ಐಕ್ ಅರಿ ಒಂತೆ ಮೆತ್ತು ಪಾಡು ಜಿಂಡಲ ಹಾಪುಂಡು ಮೆತ್ತೆಡ್ ಆಂಡ ಉರ್ದು ಪಾಂಡ ಬೊಕ್ಕಲ ಎಡ್ಡೆ ಒಂತೆ ಉರ್ದು ಒಂತೆ ಮೆತ್ತೆ ಒಂತೆ ಉರ್ದು ಒಂತೆ ಮೆತ್ತೆ ನಮ್ಮ ರೆಗ್ಯುಲರ್ ಉರ್ದು ಪಾಡ್ದು ಉರ್ಗವನಾತು ಉರ್ದು ಪಾಡೋಡೊಂದು ಇಜ್ಜಿ ಒಂತೊಂತೆ ಪಣ್ಣಾಂಡು ಉರ್ದುಲ ಮೆತ್ತೆಲ ನುಪ್ಪು ಪಾಡೋಡು ಏತೇತು ಬೋಡೋ ಗೊತ್ತಾಪುಂಡು ಅಕಲೆ ಮಲ್ಪುನಾಗ ಇದು ನುಪ್ಪು ಪಾಡೋಡು ರುಚಿಗೆ ತಕ್ಕ ಉಪ್ಪು ಈತನ ಪಾಡ್ದು ಕಡೆಯೋಡು ಉರ್ದುಲ ಅರಿಲ ಒಟ್ಟುಗಲ್ಲ ಕಡೆಯೋಲಿ ಅವು ಮಸ್ತ್ ಬಂದ ಬತ್ತಿ ಲೆಕ್ಕ ಹಾಪುಜಿ ಆಂಡಲ ಉರ್ಗುಂಡು ಕೇಳ್ಬಾರ್ದು ಆಯ್ತು ಈಗ ನೇನು ತಾರಾಯ್ದ ನೀವು ಒಬ್ಬ ರುಚಿಗೆ ತಕ್ಕ ಉಪ್ಪು ಪಾಡೋಡು ಇದು ತೆಲ್ಪಿಯಾವು ಒಂಚೂರು ಮಂದಾಂಡಲದಲ್ಲ ಓಕೆ ತೊಂದರೆ ಇಜ್ಜಿ ಕಾಂಡೆ ದೋಸೆ ಇರ್ತದೆ ಬಂದ ಬರ್ತೀನಿ ಕಾಂಡೆನ ಕಾಂಡೆನಾಗ ಇಂಚ ಉದ್ದು ಮಸ್ತ್ ಮಾಡ್ಲಕ್ ಮಸ್ತ್ ಬರ್ಪಿನತ್ತು ಒಂತೆ ಬರ್ಪುಂಡು ಉರ್ಗುಂಡು ಉದ್ದು ದೋಸೆದೆಲ್ಲ ಕಡೆ ನಮ್ಮ ದೀಕ ಉರ್ಗಾರೆ ಕೋಡೆ ಬಂದ ಉರ್ಗರೆ ದಿದಿತ್ತ ವೆಡ್ಡೆ ಉರ್ಗುದುಂಡು ಐತ ದೋಸೆ ಮೈತು ತೋಜಾವ ತುಲೆ ಮಾಮಿನ ತುಡೆಪ್ಪು ತುಲೆ ಬಾರೆದ ತುಡೆಪ್ಪು ಪನ್ಪೆರೈಕ್ ಎಂಗಲ್ ದೋಸೆ ತೂಲೆ ತೋಜಾವ ಮಸ್ತ್ ಸಾಫ್ಟ್ ಆತುಂಡು ಬಂದಲ್ಲ ನಾರ್ಮಲ್ ಆದ್ ನಮ್ಮ ಉರ್ದು ಪಾಡ್ದು ಮನ್ಪುವತೆ ಅಂಚನೆ ಬೈತುಂಡು ತುಲೆ ಬಂದ ತುಲೆ ಉರ್ದು ಪಾಡ್ದು ನಮ್ಮ ಎಂಚ ಉರ್ಗರ್ದೀಪ ಅಂಚನೆ ಆತುಂಡು ಮಸ್ತ್ ಸಾಫ್ಟ್ ಆತುಂಡು. ಎನ್ನಂದಾಜಿ ನಿಕಲ್ ಪೂರ ತಾರಾಯಿ ದರ್ತಾಯಿ ಬೊಕ್ಕ ತಾರಾಯ್ದ ನೀರನ್ನು ಗುಚ್ಚುವರು ಆ ಗುಚ್ಚುನೈದ ಬದಲು ಐನ್ ದೆತ್ತದಿಂದ ಅವು ದೋಸೆ ಮೈಪರೆ ಯೂಸ್ ಆಪುಂಡು ತೂಲೆ ಒರ ಟ್ರೈ ಮನ್ಪುಲೆ. ಒಂಜಿ ವೇಳೆ ಒಂಜಿ ತಾರಾಯ್ಡ್ ಒಂಜಿ ಲೋಟೆ ನೀರು ತಿಕ್ಕಿಜಿಂಡ ನಿಕಲ್ ಒಂಜಿ ತಾರಾಯ್ದ ನೀರನ್ನು ದರ್ತದು ಪಿದೈದೀಲೆ ಒಂಜಿ ಅರ್ಧ ಗ್ಲಾಸ್ ತಿಪ್ಪುಡು ಐನ್ ಬೊಕ್ಕ ಬಯ್ಯಾನಗ ಐಕ್ ಸಕ್ಕರೆ ಪಾದು ಫ್ರಿಡ್ಜ್ ಇಡ್ದೀಲೆ ಬೊಕ್ಕ ಮಂದಾನಿ ಕುಡೊಂಜಿ ತಾರಾಯಿ ದರ್ಪುವರತೆ ಐತ ನೀರನ್ನು ಸಪ್ರೇಟ್ ಗ್ಲಾಸ್ ಪಾಡ್ದು ಪಿದೈದೀಲೆ ಬೊಕ್ಕ ಬಯ್ಯಾನಗ ಫ್ರಿಡ್ಜ್ ದೀತರತೆ ಒಂಜಿ ಲೋಟೆಡ್ ನೀರು ಐಕೆ ಆ್ಯಡ್ ಮಂತದ್ದು ದೀಲೆ ಅಪಗ ಒಂಜಿ ಗ್ಲಾಸ್ ಆಪುಂಡು ಬೊಕ್ಕ ನಿಕ್ಲೆಗ್ ಯೂಸ್ ಮನ್ಪೊಲಿ. ತೂಲೆ ನಿಕ್ಲೆ ತೂನಗನೆ ಗೊತ್ತಾವು ಬಂದ ಎಡ್ಡೆ ಉರ್ಗುದುಣುಂದು ಒಂಜಿ ಕಮೆಂಟ್ ಮಂತ್ ಪನ್ಲೆ ಎಂಚ ಆತುಂಡು ಬೊಕ್ಕ ಇಂಚನೆ ವೀಡಿಯೋಸ್ ಪಾಡೊಂದಿಪ್ಪುವ ವೆರೈಟಿ ನಿಕಲ್ ಸಪೋರ್ಟ್ ಮನ್ಪೊಡು ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ. ಈ ವಿಡಿಯೋನು ಇಡೆಗೆ ಎಣ್ಣು ಮಂತೊಂದುಲ್ಲೆ ಬಾಯ್ ಟೇಕ್ ಕೇರ್.